ಎಂತ ಅಣ್ಣ ತಾಂಜೋ ತಾಂಜೋ ಕ್ಯಾಚ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಅನ್ಯಾನಿ ಮನುಷ್ಯ. ಸೊ ಇತ್ತ ಲಾಕ್ಡೌನ್ ಪಿದೈ ಒಲ್ಲ ಪೋಯಾರೆಜ್ಜಿ ಇಲ್ಲಡೆ ಉಳ್ಳೆ. ಸೊ ಇತ್ತ ಒಂಜಿ ಎಲ್ಲೆ ಕೆಲಸ ತಿಕ್ಕನೆ ಬೀಜ ಉಂಡದೆ ಬೀಜನು ಸೂಟ್ ಪಡ್ಗ ಕ್ಯಾಶ್ಯೂ ಒಂದು ಬೀಜ ಉಂಡು ಮುಳು ಮಸ್ತ್ ಉಂಡು. ಇದು ಮಾತ್ರ ಬರ್ಸ ಬತ್ತಿನ ಬೊಕ್ಕ ಪೆಜ್ಜಿನ ಬೀಜ ಅಂಚ ಚೂರು ಕಪ್ಪಾತನು ಮುಳು ಒಂಜಿ ಓಡುಂಡು ಓಡು ಪಾಲೆದ ಓಡು ಪಂಡೆ ಕಪ್ಪ ರೊಟ್ಟಿದ ಓಡು ಐಟ್ ಪಾಡ್ದು ನಮ್ಮ ಪೈಪಾಗದಲ್ಲಿ ಒಂದು ಅತ್ತೆ ಬೆಂದಿಡ್ದು ಅದಕ್ಕೆಲ್ಲ ನಮ್ಮ ಮೀಪಿನ ನೀರು ಬೆಚ್ಚ ಮಲ್ಪೆರೆ. ಸೊ ನೆಟ್ಟುಲೈ ಪಾಡ್ದು ಪೈಪಾಗ ಪೂಗೆ ಪೂರ ಪೋದು ಅವನು ಫುಲ್ ಶೆಕೆ ಅವನು ಅದು ಬೀಜನ ಪಾಡ್ಗ ಓಡು ದಮ್ಮಿ ತುಲೆ ಒಂದು ಬೀಜ ಪಾಡಿಯ ಯಾನೆಟ್ಟು ಆತು ಪ್ರೋ ಆತು ಚೂರು ಚೂರು ಗೊತ್ತುಪ್ಪನು ನೆಟ್ಟು ಶೋ ಆಫ್ ಮಾಡ್ಕೊಡ ಚೂರು. ಸೊ ಇತ್ತ ಪಾಡ್ಗದೆ ಬೀಜ ನಮಗೆ ಕ್ಯಾಶುನು ಬೈಪ ಬತ್ತೆ ಅದಾಗ ಒಂಜಿ ಸ್ಮೆಲ್ ಬರ್ಪನು ಗೊತ್ತುಂಡ ಒಂಥರ ಭಾರಿ ಶೋಕವು ಪಂಡದಾದ ಪರಿಮಳ. ಆ್ಯಕ್ಚುಲಿ ಇಂದು ಒಂಜಿಲ ಪರ್ಫ್ಯೂಮ್ ಇಜ್ಜದ ಕ್ಯಾಶು ಫ್ಲೇವರ್ ಅವನು ಒಂಜಿ ಪರ್ಫ್ಯೂಮ್ ಕಾಣುಂಡು ಈ ತಡ್ಡೆ ಉಂಡು ಸ್ಮೆಲ್ ಇನ್ನು ಚಿಕನ್ ಅತ್ತ ನೆಡ್ಡೆ ಅಮ್ಮ ಮಾತ್ರ ಎಂಕಿತ ನೆರ್ಪೇರು ಒಂದು ಓಡು ಮಾತ್ರ ಎಲ್ಲ ಗಡಿ ಆಗ್ಬಿಡ್ತು. ಯಾನೆ ಏಪಲತ್ತ ಇಂಚನೆ ಇನ್ನು ಸೂಗೆ ಪಾಡುಂಡು ಡೈರೆಕ್ಟ್ ಫಸ್ಟ್ ಟೈಮ್ ಇಂಚ ಓಡು ಪಾಡ್ದು ಬೈಪ ಒಂದಿಲ್ಲ ಇಂಚಾಪುಂಡು ತೂಕ ಅದು ಇಂಚನೆ ಪಾಂಡತ್ತೆ ಅವು ಫುಲ್ ಕರಂಚಿದು ಹೋಗು ನಾನು. ಓಡುನು ಲಗಾಡಿ ಮಲ್ತದಿಯೇ ಎಲ್ಲ ನೆರಡೆದ ಬರ್ಸೋಂಡು ಅಡ ಕರೆಂಚ ಅಲ್ಲ ಅದೀತೆ. ವಾವ್ ಇಂಚಾಂಡ್ ಏನ ಕನ್ನಡ ನೀರು ಬಾಡೋದು ಭಾರಿ ಬೇಜಾರು ಅವನನ್ನು ಬುಲ್ತೊಂದಿಲ್ಲ ಬೇಜಾರು ಕುದ್ದುಗ ವಾ ಒಂಜಿ ಕರೆಕ್ಟ್ ಬರ್ತಾನೆ ಒಂಜಿ ಟೇಸ್ಟ್ ತೂಕಾವೆ ಎಲ್ಲ ಪೀಸ್ ಉಂಟು ಟೇಸ್ಟ್ ತೂಕ ಚೂಡೊಂದು ರಜನಿಕಾಂತ್ ಸ್ಟೈಲ್ ದಿನ. ವಾವ್ ಒಂದು ಓಡು ಮೂಲು ಓಡು ಇಂಚವನು ಈತು ಕ್ಯಾಶು ತಿಕ್ಕಂಡು ಯಾನಾತ ಎಕ್ಸ್ಪರ್ಟ್ ಅತ್ತು. ಸೊ ಪೊಡಿ ಪೊಡಿ ಅಂಡವು ಹೆಂಗೆ ಪೊಡಿ ಪೊಡಿ ಅನ್ನಮಲ್ಲ ಹೆಂಗೆ ತಿಂದರೆ ಟೇಸ್ಟ್ ಇತ್ತು ನಾಂಡು ಪೊಡಿ ಉಂಡ ಇಡಿ ಉಂಡ ಅದು ಮ್ಯಾಟರ್ ಆಪುಚಿ. ಅಮ್ಮ ನಾನು ನೀಟಾದ ಮಲ್ಪೇರೇನು ಓಪನ್ ಮಲ್ಪೇರು ಅಂಡ್ ಅವು ಪೊಡಿ ಪೊಡಿ ಆಪುಚಿ ಆಯ್ತಾ ಚೋಲಿಗೆ ಪೊಡಿ ಜನ ಬಾಯಿಡ್ ಪೂರ ಸುನೆ ಆಪು ಕೈ ಪೂರ ದೆಕ್ಕದು ಬತ್ತೆ ಫುಲ್ ಕಪ್ಪು ಕಪ್ಪಾದಿತ್ತು ಸುನೆ ನಾನೆಲ್ಲ ಉಂಡು ಚೂರು ಚೂರು ಕಪ್ಪು ಈತ ಟೇಸ್ಟು ಕೆಂಚ ಉಂಡು ಕೆಲವ್ದ ಕರೆಂಚಿದು ಬೋತುಂಡು ಓ ಎಡ್ಡೆ ಉಂಡ ತಿನ್ ಕಪಲೆ ಸೀಕಾಯಿ ಚಂದ್ರ ಬರಂತು ನಾನು ಅಡಿಗೆದ ಪ್ರೋಗ್ರಾಮ್ ತೀರ್ಥಪೂರ್ಣ ಮರ್ಯಾದೆಗೆ ಹೋಗು ಅಲ್ಲ ದೋದೇವ ಪ್ಲೇಟ್ ಚೂರು ಎದುರು ಪೋಂಡ ಕ್ಯಾಶು ಪೂರ ಗುಯಲ್ದು ಲೈಫ್ ಮಸ್ತ್ ಡೀಪ್ ಉಂಟು ಸೀದವು ಲೈಫು. ಮರಳಿ ಮರಳಿ ಯತ್ನವ ಮಾಡು ಅಂತ ಹೇಳ್ಬೋದು ನಾವು. ತೂಕ ಆಯ್ತು ಫೈಲ್ ಏನು ಪೂರ ತಿಂದನ ಜಪ್ಪಡವು ಅಲ್ಲ ಚೂರು ತಿನ್ಕ ಹೇರ್ ಕಟ್ ಮಲ್ಪೇರೆ ಇತ್ತು ಲಾಸ್ಟ್ ಇಯರ್ ಈ ಟೈಮ್ ಇಡ್ಲ ಲಾಕ್ಡೌನ್ ಇತ್ತು. ಸೊ ಆ ಟೈಮ್ ಯಾನೆ ಜಾಲ್ಡ್ ಕೊಲ್ದು ಯಾನೆ ಹೇರ್ ಕಟ್ ಮಲ್ತೀನಿ. ಸೊ ಒಂದು ಸೈಡ್ ಮಲ್ತೆ
बघे इंक बोरान बघांच्याने बुडी पूरे नंतू तेल ತೊಂದಿತ್ತೀರಿ ಬೂರ್ ಅನೇ ಇಂಕ ದಾದಾ ಅನ್ಬಿಡ ತೆಲ್ತಾರೆ ತೆಲ್ಪಡ ತೂರಂಜಿ ಫೋಟೋ ಉಂಟು ಪಾಡ್ಬೆ ತೂಲೆ ಎಂಕದೇನೆ ಟೇಸ್ಟ್ ಹಿಡಿದು ಜಾಸ್ತಿ ಮತ್ತು ಪರಿಮಳ ಹಿಂಗೆ ಕೆಡ್ಡ ಒಂಥರ ಜಾಸ್ತಿ ಟೇಸ್ಟ್ ಹಾಕೊಂಡು ಪರಿಮಳದ ಹಾಂ ಸಮಾಧಾನ ಮನಸ್ಸು ಸೊ ಇತ್ತೈತೆ ನಮ್ಮೊಂದು ಪುತ್ತೂರು ಜಾತ್ರೆಗೆ ಹೋದಿತ್ತೆ ಮಸ್ತ್ ದಿನ ಆಯ್ತು ಒಂದು ಎಲ್ಲಿಯ ವೀಡಿಯೋ ಉಂಟು ಇಂತೂದು ಬೊಕ್ಕ ನಮ್ಮ ದೈ ನಡ್ಕ ಇನ್ನಿತ ವೀಡಿಯೋ ನಿಂಬುದದ ನಡೊಂದಿಲ್ಲ ನಾನು ಏರ್ಲ ಪಂತಚೇರಿ ನಡರೆ ಯಾನೇ ನಡೊಂದಿಲ್ಲ ಕೊಂಚ ಪೋಡಿತೀನಿ ತೋಟದ ನಿಂಬುದದ ಆಯ್ಕು ಪೋಯಿ ನಡ್ಕ ಬಲೆ ತೆಡಿಲ್ ಬರೋದು ನೋಡಿತ ಬೇಗ ನಡೋಡು ಈತ ಲಾಕ್ಡೌನ್ ಆಯ್ತು ಅಂಚ ಪೂರ ಒಂದು ನರ್ಸರಿ ಪೂರ ಬಂದ್ ಆತನು ಅಂಡ ಒಂಜಿ ನರ್ಸರಿ ದಡ್ಡ ರಿಕ್ವೆಸ್ಟ್ ಮಲ್ತದು ಓಪನ್ ಮಲ್ಪದು ಒಂಜಿ ನಿಂಬುದದ ಐತಿಕನ ಹಿಂಗದೆ ಲಾಕ್ಡೌನ್ ಇಲ್ಲಾಡಿ ಕುಲ್ತು ಸತ್ಯ ಸಾಕಂಡು ನಾಲೇಜ್ ವೆಬ್ ಸೀರೀಸ್ ತೂಪನಾತೆ ಮೂವಿ ಒಂದು ಜೆಡ್ಡೆ ವೆಬ್ ಸೀರೀಸ್ ಇಜಿನ ಒಂಜಿ ಮೂವಿ ಹಿಂಗೆ ಸಜೆಸ್ಟ್ ಮಾಡ್ಪ್ಲಾನ್ ತೂಪೆ ಪ್ರೀತಿ ನಾವು ಲವ್ ನೆಟ್ಫ್ಲಿಕ್ಸ್ ಪ್ರೈಮ್ ಹಾಟ್ಸ್ಟಾರ್ ಡೋ ಇಟ್ ಲವ್ ನೆಕ್ಸ್ಟ್ ಡೇ ಕಂಟಿನ್ಯೂ ಮಲ್ತೊಂದುಲ್ಲ ಕೋಡೆ ಬರ್ಸ ಬತ್ತ ನಂಚ ಸೀದಾ ಪೋಯ ಇಲ್ಲದು ಆಂಡೆ ನಿಂಬುದು ದೈನಡ್ತು ಎಂಟರ್ಟೈನ್ಮೆಂಟ್ ಇರತ್ತೆ ಒಂಜಿತ್ತಿನ IPL ಅವಲ್ಲ ಕ್ಯಾನ್ಸಲ್ ಅಪ್ಪ ನಮ್ಮ ಕ್ಯಾನ್ಸಲ್ ಪೋಸ್ಟ್ಪೋನ್ ಅದನ್ನು ಆಯ್ಜನ ಯಾರು ಸತ್ಯ ಎಂಟರ್ಟೈನ್ಮೆಂಟ್ಗೆ ಉಪ್ಪುನೆ ಒಂಜಿ ಬೈಯಡ್ ಒಂಜಿ ಖುಷಿ ಆತ ಒಂಜಿ ಮ್ಯಾಚ್ ತೊಗೊಂಡ ಅದಾದ ಮನ್ಪು ನಾವು ಮೇನಿ ಕ್ಯಾನ್ಸಲ್ ಅನ್ನ ನ್ಯೂಸ್ ಓಡತ್ತೆ ನ್ಯೂಸ್ ತೊಗೊಂಡ ಪಕ್ಕ ಡಿಪ್ರೆಷನ್ ಪೋಪ ಜನ ಮಾನಸಿಕ ಶುರು ಸತ್ಯ ಬಿಗ್ ಬಾಸ್ ಸೀರಿಯಲ್ ಪೂರ ಯಾನ್ ತೂಪುಜಿ ನರಕ ದೊಂಬರಟ್ಟಾವು ಯಾನ್ ತೂಪುಜಿ ಬಂಡೇನಿ ತೂಪುನ ಏರು ಏನಲ್ಲ ಎಂಕ್ ಬೇಜಾರಿಜ್ಜಿ ಯಾನ್ ಮಾತ್ರ ತೂಪುಜಿ ತೂಕದ ಅದೆಲ್ಲ ಮಲ್ಪುಗ ವ್ಯವಸ್ಥೆ IPL ಒಂಜಿ ಕ್ಯಾನ್ಸಲ್ ಆಯ್ಜಿನ ಯಾರು ಓನ ಪ್ಲಾಂಟ್ ಯಾನ್ ನಡೋಡು ಬಂದಿತ್ತನ ಕಾಮೆಂಟ್ ಸೆಕ್ಷನ್ ಪ್ಲೀಸ್ ಪನ್ಲೆ ಎಂಕ್ ಯಾನ್ ನಡ್ಪಾಯಿ ನೆಕ್ಸ್ಟ್ ವೀಡಿಯೋ ಅತ್ತೆ ವೀಡಿಯೋ ಇಷ್ಟ ವೀಡಿಯೋ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ತಿಜಿಂದ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅತ್ತೆ ಡೂ ವಾಟ್ ಮೇಕ್ಸ್ ಯು ಹ್ಯಾಪಿ ಬಾಯ್ ಜೈ ಹಿಂದ್.